డైరీ డే కూడా తెలుపుగా ఈ పంతుడు కడీర్ద చాతుర్పున్ మెరపై నకులు సుందరై బొక్క కూటదకులు సుందరై మందార మొక్కలు నా చాతుర్ పెంచాడు అయితే డాక్టర్ శివశరణ్ శెట్టర్ సుందరన్న one more yet another good performance. Good performance. ಮಾತ್ರ ಅವಿ ಬ್ಯಾಲೆನ್ಸ್ ಒಂಚೂರು ಅಂಚಿಂಚಿತ್ತು ಸುಂದರಣ್ಣ ಡೈಲಾಗ್ ಈರ್ನೇ ಜಾಸ್ತಿ ಅಂಡ್ ಆರು ನಡುತ್ತಾರು ಬಜಿ ಕಡೆ ಮುಟ್ಟಲ್ಲ ಉಂತ ಒಂದು ಎತ್ತೇರು ಕುಡರಿ ದಿಗ್ಗುದಿಗುಲು ಒಂದು ಎತ್ತೇರು ಒಂಚೂರು ಬ್ಯಾಲೆನ್ಸ್ ಒಂಚೂರು ಅಂಚಿಂಚ ಅಂಡ್ ಬೊಕ್ಕೆ ನೆಲೆಕಡೆ ಒಂಜಿ ಡೈಲಾಗ್ ಒಂಜಿ ಪಂಚಿತ್ತುಂಡು ಚಂದ್ರಾಸೇರ್ನ ಅಮ್ಮೇರನ್ ಲೆತನ ಬರೆಯರು ಪಂಡೇರಿ ಏರ್ನ ಅಮ್ಮೇರನ್ ಪಂಡಜೇರನ್ ಈ ರೌಲು ಪಾಸ್ ಕೊರ್ಜಾರ ಈ ರೌಲು ಫಾಲೋ ಅಪ್ ಮಂತಾರ ಅವು ಪಂಚ್ ತತ್ತಂಡು ಅವ್ರು other than that good performance Sundarana very good thank you guru anna eregencha team bar shogitane joke last the point actually prati onji acted a message onji pakka pode agenda act complete agpuji ningala that message was pakka dayabannaga ಓದುದೇ ಒಂದು ಆ್ಯಕ್ಚುಲಿ ನಮ್ಮ ಇಟ್ಟು ಉಂಟು ಜಾಸ್ತಿ ಆ್ಯಕ್ಚುಲಿ ನಮ್ಮ ಊರು ಜಾಸ್ತಿ ಅವು ಏರ್ ಕಲ್ತನೆ ಎನ್ನ ಮಗೆ ಡಾಕ್ಟರ್ ಅವಡು ಇಂಜಿನಿಯರ್ ಅವಡು ಅವ್ರ ಅಡ್ಡು ಬುಡ್ಡ ಪ್ರೊಫೆಷನ್ ಬೇರೆ ರೆಗ್ಯುಲರ್ ದಾಲ ವಿಷಯನೇ ಗೊತ್ತು ಪೂಜಿ ದಯಪಣ್ಣ ಅಕ್ಕಲ್ನಗೆ ಮಗೆ ಅತ್ತೆ ಇಂಕಲ್ನ ಮಗೆ ಯಾವುದೊಂದು ಅವು ಪಕ್ಕ ಓದೋಡು ಆ್ಯಕ್ಚುಲಿ ಇತ್ತೆ ಮ್ಯೂಸಿಕ್ ಇಡ್ಲ ಎನ್ನೊಟ್ಟಿಗಿತ್ತೆ ಮ್ಯೂಸಿಕ್ ಇಡು ಜಾಸ್ತಿ ಕಲ್ತಿನ ಕೊಲತ್ತು ಕೆಲಸ ಒಂದು ದಿನಕ್ಕೆ ಯಾನೆ ಇತ್ತೆ ಇನ್ನೀಲೇ ಕೆಲಸ ಒಂದುಂಡು ದಿನಕ್ಕೆ ಒಂದು 25,000 ಕೊರೊಂದಿಲ್ಲ ಒರಿಯಾಗಿ 3 ಜನ ಬೇಲೆ ಮಾಡ್ತಾನೆ ಇನ್ನಿಕ್ಕೆಲ್ಲ ಮೆಡ್ರಾಸಿ ಕೆಲಸ ಒಂದು ಎಲ್ಲ ಪೋಂದಿಲ್ಲ ಎವ್ರಿ ಪ್ರತಿಯೊಂಜಿ ಕೆಲಸಕ್ಕೂ ಐತ ಮರ್ಯಾದೆ ಉಂಟು ಓದುದೇ ಅವಡು ಹತ್ತದ ಓಲಾ ಡಾಕ್ಟರ್ ಇಂಜಿನ್ ಪ್ರೊಫೆಷನ್ ಅಂತ ಅಂಚದಾಲ ಇಜ್ಜಿ ಅವು ಆ್ಯಕ್ಚುಲಿ ಅವ್ ಥೀಮ್ ವಾಸ್ ಎಕ್ಸಲೆಂಟ್ ಪಂಚಸ್ ಯಮನ್ ಪುಂಡ ಮಸ್ತ್ ಪಂಚಸ್ ಎತ್ತಂಡು ಅವು ವರ್ಕೌಟ್ ಈವನ್ ದ ಲಾಸ್ಟ್ ಉಂಡದೆ ಅಲ್ಲಿ ಅಲ್ಪ ಸೌಂಡ್ ಬತ್ತಿ ಕೂಡಲೇ ಫ್ರೀಸ್ ಮಲ್ತದಂಡ ಎಡ್ಡ ಎತ್ತಂಡು ಅವು ಐಡ್ದು ಬೊಕ್ಕ ಅದಾದ ಹಾಕೊಂಡು ಪಾತೇರಿ ಪೆಟ್ಟಿಗೆ ಆಟೋಮ್ಯಾಟಿಕ್ ಆ ಗ್ರಾಫ್ ಡೌನ್ ಬರ್ಕೊಂಡು ಬಟ್ ಆನ್ ದಿ ಹೋಲ್ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ದಯವನಾಗ ದ ಪಾಯಿಂಟ್ಸ್ ಅವಾರ್ಡ್ ದ ಪಂಚಸ್ ವರ್ಕ್ಡ್ ರಿಯಲಿ ವೆಲ್ ಅವು ನಾನು ಯಮನ್ ಪೇಂದ ಇಟ್ ಕುಡ್ ಹ್ಯಾವ್ ಗಾನ್ ಫಾರ್ ನೆಕ್ಸ್ಟ್ ಇನ್ ಕುಡೊಂಜಿ ಲೆವೆಲ್ಗೆ ಪೋತು ದಟ್ ನಿಕ್ಲೆ ಕೆಪಾಸಿಟಿ ಉಂಡು ಬಿಕಾಸ್ ನಿಕ್ಲ ಪರ್ಫಾರ್ಮೆನ್ಸ್ ಅಂತೂತೆ ಯು ಆರ್ ಮೋರ್ ಕೇಪಬಲ್ ಬಟ್ ದಿಸ್ ವಾಸ್ ಅ ಗುಡ್ ಎಕ್ಸಲೆಂಟ್ ಪರ್ಫಾರ್ಮೆನ್ಸ್ ವಿಜಯಣ್ಣ ನಮಸ್ಕಾರ ಮಂದರಣ್ಣ ವೆರಿ ಹ್ಯಾಪಿ ಟು ಸಿ ಯು ಒನ್ಸ್ ಅಗೇನ್ ಮಸ್ತ್ ಖುಷಿ ಅಂಡಿರೇನು ಕೂಡ ತೂದು ಜನಕ್ಲೆಗ್ಲ ಮಸ್ತ್ ಖುಷಿ ಆತನ್ ಪನ್ನಗ ಇದು ಬುಡ್ನಾಗ ವಾಸನೆ ಬತ್ತಿದ್ದ ಜನಕ್ಲೆಗೆ ಎಡ್ಡೆ ಹಾಕೊಂಡು ಎತ್ಲ ಬಿಡೋದು ಐ ಥಿಂಕ್ ದಟ್ ಇಸ್ ಆಲ್ಸೋ ವೆರಿ ಗುಡ್ ಪಂಚ್ ಈರ್ ಓವರ್ ಆಲ್ ಟೀಮ್ ಪರ್ಫಾರ್ಮೆನ್ಸ್ ಗುಡ್ ಚಂದ್ರಸನ್ ಎಲ್ಲ ಬಾಯ್ ಲೈಕ್ ಮಾಡ್ತಾರೆ ಎಡ್ಡೆ ಸಪೋರ್ಟ್ ಕೊರಿಯರು ಮೆಸೇಜ್ ಕೊರ್ನ ಯಾನ್ ಇದಕ್ಕೆ ಫುಲ್ ಸಪೋರ್ಟ್ ಬಂದ್ವೆ ಮೆಸೇಜ್ ಇದೆ ಬನ್ನ ಯಾನ್ಲ ಹೆಚ್ಚ ಕಲ್ದಿಸಿ ಇರ್ ಬಣ್ಣ ಎಂಕೊಂಚಿ ಪ್ಲಸ್ ಪಾಯಿಂಟ್ ಅಂಡ್ ಅವನ ಕರೆಕ್ಟ್ ಮೆಸೇಜ್ ಏಪಲ ಅಪ್ಪ ಮೇಕಲು ಏನು ಜೋಕಲ್ ಕಲ್ತಿದ್ದೀರ ನನ್ನ ಮಿತ್ತು ಬರ್ಪುಜಿರಂದು మన మళ్ళీ జన ఆపచ్చారు మాత్ర ఇతద లైఫ్ మీ తుండ మస్తు దిరుబా మనీలో ಹೆಚ್ಚ ಕಲ್ದಿಜೆ ಮಸ್ತ್ ಅಕುಲು ಕಮ್ಮಿ ಕಲ್ದಿನ ಅಕುಲೆ ಇತ ಮಿತ್ತು ಬೈದೆ ಬಹುಶಃ ವಿಜಯಣ್ಣ ಸಚಿನ್ ತೆಂಡೂಲ್ಕರ್ ಗಳ ವಾಡಿಗ್ರಿಲ ಇಜ್ಜಿ ಅತಂದ ಬಿಲ್ ಗೇಟ್ ವಾಡಿಗ್ರಿಲ ಇಜ್ಜಿ ಅಂಚೆ ಅಂಚೆದು ಮನಸ್ಸು ಬೋಡು ಒಂಜಿ ಎಡ್ಡೆ ಕೆಲಸ ಮನ್ಪರೆ ಲೈಫ್ಡು ಮನಸ್ಸಿತ್ತಿನ ನಮ್ಮ ಗಂಗೆ ಇಂಚಿನೆಲ್ಲ ಮನ್ಪೊಲಿ ಪ್ರತಿಯೊಂದು ಒಂದು ಟ್ಯಾಲೆಂಟ್ ಉಂಟು ಒಂದು ಸುಂದರ ರಾಯ್ ಮಂದಾರ ಒಂದು ಬುಡ್ದವಲ್ಲ ಬ್ಯಾಂಕ್ ಇಡತ್ತದೆ ಬೇತೆ ಕೆಲಸ ಹಿಡಿತಂದ ಆ ಟ್ಯಾಲೆಂಟನ್ನು ಕೆರ್ಲಾಕ ಈಸ್ ನಾವು ಸಚಿನ್ ತೆಂಡೂಲ್ಕರ್ ಕ್ರಿಕೆಟ್ ಬಿಡುದು ಈಜ ಡಾಕ್ಟರ್ ಮಾಡ್ತಾನೆ ಈಜ ಅಪ್ಪ ಮೇಗೆ ನಾವು ಇಂಜಿನಿಯರ್ ಮೀನಿ ಆವಡಿತಾನೆ ಬಂದ ವಿ ವುಡ್ ಹ್ಯಾವ್ ಲಾಸ್ಟ್ ಸಚಿನ್ ಸೊ ಆ್ಯಕ್ಚುಲಿ ಒರಿಯೊಳಗೆ ಟ್ಯಾಲೆಂಟ್ ಉಂಟು ಅಕ್ಲೆಗೆ ಹೂ ಇಂಟ್ರೆಸ್ಟ್ ಉಂಡು ಅಕ್ಲೇನ ಜೋಕ್ಲೇನ ಅಕ್ಕಲ್ ತೂದು ಪೇರೆಂಟ್ಸ್ ಐಕ್ ಸಪೋರ್ಟ್ ಮಲ್ಪಡುವಿನ ಅಕ್ಕಲ್ನ ಕನಕ್ನು ಜೋಕುಲ ಮಿತ್ತು ಪ್ರೆಷರೈಸ್ ಮಲ್ಪರವಲ್ಲಿ ಆ್ಯಕ್ಚುಲಿ ದಟ್ಸ್ ಅ ವೆರಿ ಗುಡ್ ಪಾಯಿಂಟ್ ವೆರಿ ಗುಡ್ ಪಾಯಿಂಟ್ ಆ್ಯಂಡ್ ಸೊ ಅಂಚೆದಲ್ಲತ್ತು ಏರ್ಲ ಮನಸ್ಸು ಮಂತಂಡ ಏತ್ಲ ಮಿತ್ತು ಬರೋಲಿಂದ ಇರೋ ಮೆಸೇಜ್ ಕೊಡ್ತೀನ ಬಾರಿ ಐ ಆಮ್ ವೆರಿ ಹ್ಯಾಪಿ ಅಬೌಟ್ ದಟ್ ಖಂಡಿತ ಸುಂದರ ಬಕ್ಕ ಅವ್ರ ಕೂಟದ ಕಲೆ ಮಲ್ಲ ತಾಟಿಕೋರ್ಕ ಸೋಲ್ಮೇಲೆ ಒಂದು ಇನ್ನಿತ ಡೈರಿ ಡೇ ಕೊಡಲ ತಿಳಿಪುಗ ನನ್ನಲಾತೆ ತೆಲುಪಾರೆ ನಮ್ಮ ಪುಗಾರ್ತದ ಕಲಾವಿದರು ತಯಾರಾದುತ್ತಾರೆ ಕೊಡಿ ಕಾರಡುತ್ತಿದ್ದಾರೆ ನಮ್ಮ ಲಕಲೆಗೆ ಮಲ್ಲ ತಾಟಿ ತೊಟ್ಟು ಎದುಕೊಂಡ್ಗ ಅಣ್ಣ ನನ್ನ ದುಂಬದ ಸಂಚು